ಮೆಕ್ಯಾನಿಕಲ್ ದಿಕ್ಷಿ ಕಡೆ ಬಂದಿಲ್ಲ ಏನಿದೆ ಸ್ಪೆಷಲ್ ಪಂಡ ಚಿಕನ್ ಕಚ್ ಮಲ್ಪೆ ಅವನ ಕಡೆ ಅಂದರೆ ಮುಂಚಿದ ಪೊಡಿ ಬಾರ್ದು ಪಂಡ ಪೊಡಿ ಮಂತ್ರ ಮುಂಚಿದ ಪೊಡಿ ಇಟ್ಟು ಬಾರ್ದು ಅಡುಗೆ ಮಾಡ್ತಾರೆ ದೈವವೇ ಎಂಚಾದನ್ನು ಕಮೆಂಟ್ ಮಾಡ್ತಾರೆ ಸ್ಟಾರ್ಟ್ ಮಾಡ್ಬೇಕತ್ತ ಯೂಟ್ಯೂಬ್ ಒಂದು ಸಲ ನಾನು ಕೊರಿಗಾಶ್ ಮಾಮನ ವೀಡಿಯೋ ಮಂತಿದ್ದೆ ನಂಚಾರು ಮಲ್ಪುಗಂದಾಂಡು ಅಂಚೆ ಅಂಗಡಿ పోతు ಒಂಜಿ ಕೋರಿ ಕೊನತ್ತೆ ಯಾನೆ ಅಡಿಗೆ ಮನ್ಪಲ ಡಿಸೈಡ್ ಮಂತ್ ಐಕ್ ಬೋಡೆ ಏನಂತ ಅದ ಪೊಡಿ ಅವರ ಕೊನತ್ತೆ ಕೊನತ್ ಬೊಕ್ಕ ಅಡಿಗೆ ಮನ್ಪ ಸ್ಟಾರ್ಟ್ ಮಂತೆ ಮಲ್ಪನಾಗ ಸುರುಕು ತಾತ ಪಾಡಿ ಪಂಡ ರಡ್ ನೀರುಳ್ಳಿ ತೊಂಡೆ ಬುಕ್ ಒಂಜಿ ಟೊಮೆಟೊ ತೊಂಡೆ ಬುಕ್ ಒಂಜಿ ಮುಂಚಿಗೆ ತೊಂಡೆ ರಡ್ಡು ಪಂಡ ನಿಕ್ಲೆಗೆ ಹೋಗ್ಬಿಡ ಅವು ಪುರದ ತೋರ್ನೆ ಪಂಡ ನಿಕ್ಲೆಗೆ ಏತು ಬೋಡ ಆತು ಪಂಡ ನಿಕ್ಲೆಗೆ ಏತು ಕೇಜಿ ಯೂಸ್ ಮನ್ಪರ ಆತು ನೆಕ್ಸ್ಟ್ ಇಯರ್ ಶುಂಠಿ ಪಾಡ್ಜಿ ಶುಂಠಿ ಪೇಸ್ಟ್ ಪಾಡ್ನ ಲೆಮನ್ ಪೇಸ್ಟ್ ಕೊನತ್ತಿತ್ತು ತಬಿಕ್ಕು ಅಂಚ ನಿಮ್ಮ ಅಪ್ಪ ಅಮ್ಮ ನಿನ್ನದು ಏನು ಅಂತ ಹುಟ್ಟಿಸ್ಬಿಟ್ರು ಹಾಂ ಅದೇನು ಮುಹೂರ್ತ ನೋಡಬೇಕು ನೀನು ಹುಟ್ಟಿಸಿದ ಮುಹೂರ್ತನ ಈರುಳ್ಳಿ ಟೊಮೆಟೊ ಮುಂಚಿ ಕೂಡ ಮುಹೂರ್ತ ಅಂದು ನಾನು ನೆಕ್ಸ್ಟ್ ಏನು ರೆಡಿ ಮಾಡ್ತೀನಿ ಮತ್ತು ಬಾಣಲೆ ತಂದು ಇಕ್ಕ ಆಯಿಲ್ ಪಾರ್ದು ಏನು ಫ್ರೈ ಮಾಡ್ತದ್ದು ಕೋರಿ ಬಣ್ಣ ರೆಡಿ ನಾನು ಬಾಣಲೆಗೆ ಒಂದು ಎಣ್ಣೆ ಪಾಡ್ದೆ ಇಕ್ಕಬೇಕ ನೀರುಳ್ಳಿ ಪಾಡೆ ಒಂಚೂರು ಒಂಜಿ 5 minutes అయిన ಚೂರು ಬೇಕು ಮಂದ ಚೂರು ಫ್ರೈ ಮಂತ್ಬೇಕು ಬೇಕು ನೆಕ್ಸ್ಟ್ ಟೊಮೆಟೊ ಪಾಡ್ಬೇಕ ಮುಂಚೆ ಪಾಡ್ದು ಚೂರು ಫ್ರೈ ಆರಬಿಡಿ ಪಂಡ ಚೂರು ಒಂದು ಬೇಯರಬಿಡಿ ಬೇಯ್ದು ಬುಕ್ಕ ನೆಕ್ಸ್ಟ್ ಏನು ಪಾಡ್ನೆ ಕೋರಿ ಅನೆ ಮುಟ್ಟ ವೀಡಿಯೋ ತೂಲೆ ಎಂಜಾಯ್ ಮನ್ಪ್ಲೆ ಇಷ್ಟ ಆನ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಫೈನಲಿ ಏನು ಜಗದಿತ್ತನ ಕೋರಿ ರೆಡಿ ಇತ್ತು ಏನು ಪಾಡ್ದು ಚೂರು ಮಿಕ್ಸ್ ಮಂತದ್ದು ಬುಕ್ ಐಕ್ ಚೂರು ಬೋಡೆನದು ಉಪ್ಪು ಬುಕ್ಕ ಮಂಜಲ್ ಪಾಡ್ದು ಏನು ಸೋಕು ಮಿಕ್ಸ್ ಮಂತದ್ದು ಕೂಡ ಮುಚ್ಚಿದಿ ಬೇಯರೋಸ್ಕರ
ಮಂಜುದಿತ್ತೆ ಬೇರೆದಿತ್ತೆ ಕರಿ ಉಪ್ಪು ಒಂಜಿ ಬನಾನ ಚೂರು ಎಣ್ಣೆ ಪಾಡ್ದು ಬೊಕ್ಕ ಎಂಜಿನ ಬಿಡೋಣ ಮುಂಚಿದೋಡಿ ಬಣ್ಣ ಪೊಡಿ ಮಂತನ ಎಂಕಲೆಲ್ಲ ಪೊಡಿ ಮಂತ ದೀಪ ಐನು ಪಾಡ್ಯ ಪಾಡ್ದು ಬೊಕ್ಕ ನೆಕ್ಸ್ಟ್ ಇಂದು ಗರಂ ಮಸಾಲೆ ಎಲ್ಲ ಬೊಕ್ಕ ಚಿಕನ್ ಮಸಾಲೆ ಪಡ್ಯ ಬಟ್ ಅನ್ಫಾರ್ಚುನೇಟ್ ದಾದಾನ ಪಂಡ ಐನು ಪೊಡಿ ತೆಪ್ಪುನಾಗ ದಾದಾನ ಪಂಡ ಐತಲೆ ಬೂರ್ದನ ಪಂಡ ತೊಟ್ಟೆ ಬೂರ್ನ ಕೈ ಜಾರ್ದು ಬಟ್ ಅವು ಒಂಚೂರು ಮಿಸ್ಟೇಕ್ ಹಂಡು ವೀಡಿಯೋಡು ಬೇತೆ ದಾರ ಮಿಸ್ಟೇಕ್ ಕೈಚಿ ಬಟ್ ಐನು ಮಾಫಿ ಅನ್ಪ್ಲೆ ಪನ್ನೊಂದಿಲ್ಲ ಅಂಚ ತುಲೆ ಫೈನಲ್ ಅದು ಕೋರಿ ಬೇಯ್ದು ರೆಡಿ ಆದಿತ್ತಂದ್ರೆ ಅವೇನೊಂಚೂರು ಮುಟ್ಟಾಡ್ದು ಶಾರ್ಟ್ ದಿತ್ತೆ ಬಟ್ ಫಸ್ಟಿಗೆ ಅಂದಾಜು ಆಯ್ತು ಒಲ್ಪಾಡ್ದು ವೀಡಿಯೋ ಶೂಟ್ ಮಾಡ್ಪುನ ಬಂದಿದ್ದೆ ಬುಕ್ಕ ನೆನಪಾಂಡು ಗ್ಯಾಸ್ ತಮಿತ್ತಿದ್ದು ವೀಡಿಯೋ ಶೂಟ್ ಮಾಡ್ಬೇಕು ಬಟ್ ಬನೆಲ್ಲ ಚೂರು ಕಪ್ಪತ್ತಿತ್ತು ಮಲ್ಲೆ ಅವು ಹಿಂಗೆಲ್ಲ ಮಿಡ್ಲ್ ಕಷ್ಟಕ್ಕಲ್ಲ ಮಂದಿ ಇತ್ತು ನಾವೇ ಅಂಚ ಪೊಡಿ ಬೆಚ್ಚ ಮಂದಿದ್ದು ಈಗ ಪಾಡ್ದು ಚೂರು ಸೋಕು ಮಿಕ್ಸ್ ಅಂತೆ ಬಟ್ ಅನ್ಫಾರ್ಚುನೇಟ್ ದಾದ ಪಂಡ ಪೊಡಿ ಚೂರು ಕರಿಂಚಿನ ಪಂಡ ಏನು ಗ್ಯಾಸ್ ಎಲ್ಲಿಯೇ ಮನ್ಪರಬೋದ ಏನು ಆಫ್ ಮನ್ಪರ್ಬೋದು ಎಲ್ಲಿಯೇ ಮಂತನ ಏನಾವೇನು ಅದ ಸೂಪ್ ಹೊತ್ತೊಂದು ನಂಗೆ ಅವು ಆನ್ ಇತ್ತು ಆಫ್ ಮಂತ್ ನಾವು ಬಟ್ ಅದಾನ ಪ್ಲ್ಯಾಂಡ ಆಯ್ತು ಪೊಡಿ ಪಾಡ್ದು ಬುಕ್ಕ ಒಂದು ಪಾಡ್ಲಿ ಪಂಡ ನೀರ್ಲ ಪಾಡ್ಲಿ ದಯವಂಡ ಅವು ದಪ್ಪ ದಪ್ಪ ಪಂಡ ಗಸಿ ಮನ್ಪರ ನೀವು ಸುಕ್ಕದ ಲೆಕ್ಕ ಮಲ್ಪೊಚ್ಚಿ ಬಟ್ ಐಕ್ ನೀರು ಪಾಡ್ಜಿನ ಸುಕ್ಕದ ಲೆಕ್ಕ ಅಪ್ಪನ ಸಕ್ಕತ್ ಟೇಸ್ಟ್ ಅಪ್ಪನಿ ಅಲ್ಲಿ ಐಕೋಸ್ಕರ ಚೂರು ಲೆಮನ್ ಪಾಡ್ಯ ಲೆಮನ್ ಪಂಡ ಅಲ್ಲಿ ಸಕ್ಕತ್ ಪುನರ್ ಪಂಡ ಐಕ್ ಮಂತ್ಪುಲಿ ಪುನರ್ ಪುಡಿ ಪಾಡ್ನೆ ಹಿಡ್ದಲ್ಲ ಬೆಟರ್ ಆಪುಂಡು ಬಟ್ ಸಾರಿ ಅವು ಮಿಸ್ಟೇಕ್ ಆಂಡ್ ಬಟ್ ಐನು ಚೇಂಜ್ ಮನ್ಪುಜಿ ದಾದ ತಪ್ಪಿತ್ತಲ್ಲ ಎನ್ನ ವೀಡಿಯೋ ದಾದ ಆಪ್ಜಿ ಅಂಚ ವೀಡಿಯೋ ನಿಕ್ಲಿ ಇಷ್ಟ ಆಯ್ತನ ಲೈಕ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಫೈನಲ್ ಅದು ಎಂಕಲ್ನ ಚಿಕನ್ ಕಜಿಪು ರೆಡಿ ಆಯ್ತಾನೆ ಬಟ್ ಸಕ್ಕತ್ ಆಪುನು ರಿಯಲಿ ಅದು ಹೆಂಗೆ ಇಷ್ಟ ఉంది ಕಜಿಪು ಪಂಡ ದಾಲ್ ಹೆಚ್ಚಿ ಒಂಜಿ 15 ನಿಮಿಷ ರೆಡಿ ಮನ್ಪೊಲಿ ಪಂಡ ಎಂಜೋದಿಲ್ಲ ಮುಂಚಿತೋಟಿ ಬೆಚ್ಚ ಮಂತನ ಬೇಟಿಗೆ ಪಂಡ ಪೊಡಿ ಇಲ್ಲ ಮಂತನೆ ಪಂಡ ಕಾಯಿ ಮುಂಚಿನ ಪೊಡಿ ಮಂತನ ಬಟ್ ಅವೇನು ಕಡೆಪುಲ್ಲೊಂಜಿ ಪೊಡಿ ಮಂತ್ ಪಾಡ್ನ ಒಂಜಿ ಚೂರು ವ್ಯತ್ಯಾಸ ಇಪ್ಪಾತೆ ನೆಕ್ಸ್ಟ್ ನೆಕ್ಕು ತಾರೆದ ಪೇರ್ ಪಾಡ್ನ ಐದು ಸೂಪರ್ ಬೇತೆ ದಾಲ್ ಹೆಚ್ಚಿ ಚೂರು ತಾರೆದ ಪೇರ್ಲ ಪಾಡ್ಲಿ ಸಕ್ಕತ್ ಆಪುನ್ ಕಜಿಪು ಅಂಚ ಇಷ್ಟ ಲೈಕ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಲವ್ ಯು ಗಾಯ್ಸ್ ನೆಕ್ಸ್ಟ್ ಬ್ಲಾಗ್ ದಾದ ನಿಕ್ಲೆ ಪಾನೋಡು ದಾದ ಕುಕ್ಕಿಂಗ್ ಮನ್ಪಡ ವ್ಲಾಗಿಂಗ್ ಮನ್ಪಡ ಅಂದ್ರೆ ಇಷ್ಟ ಲೈಕ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಕೂಡ ಪಾನಂದಿಲ್ಲ ಬಾಯ್ ಬಾಯ್ ಟಾಟಾ ಲವ್ ಯು ಸಿ ಯು ನೆಕ್ಸ್ಟ್ ವಿಡಿಯೋ ಮನಸ್ಸಿನ ಮುಗಿಲ ಬೆಳಗಿಸುವೊಮ್ಮೆ ನನ್ನಿ ಹಂಬಲಕ್ಕೆ ಗೆಳತಿಯರನ್ನು ಕೆಲಬೇಡ ನೆಗದೂತರ ಕಲಿಸಲು ಬೇಡ ನಿನ್ನ ಸಣ್ಣನೆ ನಗುವೆ ಸಾಕು ಆ ನಗುವಲಿ ಒಪ್ಪಿಗೆ ಹಾಕು ಹರಿ ಸಾಕು ಆ ನಗುವ ಬಿಸಾಕು ಕಡಲ ಕಡಲ ಕಣ್ಕಡಲ ಮುಗಿಲ ಮನ ಮುಗಿಲ